ಫ್ರೆಂಡ್ಸ್ ಎಂಕ್ಲು ಇತ್ತೆ ಭಜನೆಗೆ ಬಿದ್ದಾರ್ದ ಎಂಗ್ಲ ಸೆಟ್ ದಕ್ಲು ಜಯಚಂದ್ರನ್ ಉರ್ಲಿರ ತಾರನ ಇಲ್ಲಡು ಭಜನೆ ಯಾರ ತರವಾಡು ಅಂಚ ಗಾಡಿ ಬರ್ತನೆ ಇಂಗ್ಲಿಗೆ ಅಂಚ ಒಂಜಿ ಜನ ಬರಿಯರ ಬಾಕಿಂಡು ಅಂಚ ಪಿದಾಡೊಂದು ಉಲ್ಲ ನಾನು ಅಡೆ ಪೋದಾಯಕ ಯಾನು ವಿಡಿಯೋ ಮಾಡ್ತೆ ಓಕೆನಾ ಫ್ರೆಂಡ್ಸ್ ಎಂಕ್ಲು ಪಿದಾಡಿಯ ಹಾರ್ಮೋನಿ ಬೊಕ್ಕ ತಬಲ ಇದ್ದ ಅಂದು ಫ್ರೆಂಡ್ಸ್ ಎಂಕ್ಲು ಪಿದಾಡಿ ಐತೆ ಹಾರ್ಮೋನಿ ಪ್ರಪಾತ ಒಂದು ಪಿದಾಡಿಯರು ಎಂಕ್ಲ ಬಾಲಣ್ಣಿ ಅಂಚ ಬೊಕ್ಕ ನಾನು ಅಡೆ ಪೋದಾಯಕ ಯಾನು ವಿಡಿಯೋ ಮಾಡ್ತೆ ಇಂಗ್ಲಿಗೆ ಗಾಡಿ ಕಡಪುಡ್ತೈತೆ ಬಸ್ ಬರ್ಪಣೆ ಕೊಂಜಿ ಎಡ್ಡೆ ಉಪಕಾರ ಅಂಡ್ ಈಜಿಂಡ ಮಸ್ತ್ ಭಂಗ ಆತೋದನ್ನ ಏನೊಟ್ಟು ಬರೀರ ಬಾಕಿಲ್ಲ ನಾಡೆ ಪೋದಾಯಕ ವಿಡಿಯೋ ಮಾಡ್ಬೇಕು तुम्हारी नाथ रघुनाथ मुरारी नाथ मुरारी तुम्हारे नाथ मुरारी नाथ मुरारी ग्रहे हरा लक्ष्मण भरता ನಾಗಬಸ್ಗೆ
ಕ್ರಾಂತಿಗೆ ಪುಣ್ಯ ಮನೆಗೆ ನಾಗರಿಕ ಪ್ರತಿಷ್ಠ ಸುಮಾರು ಹೋಯ್ತು ಅಂಜನೆ ಒಂದು 10-15 ಗಂಟೆನಾಗ ಇಲ್ಲಿ 10 ಗಂಟೆಗೆ ಭಜನೆ ಹೊರಡು ಬಂದು ಪ್ರಕಾರ ಅದ್ರ ಪರಮೇಶ್ವರನ ಮಂದಿ ಹೊಡೆದು ಮನೆಯಲ್ಲಿ ಹೂ ಪಂಡು ಹೋಗ್ಲಿಯಾದ ಬರ್ತೀವಿ ಭಜನೆಗೆ ಮುಂದಾಡಿ ಪಣ್ಣಂಜನ ಭಜನೆ ಹಾಡಿನ ಜರಾಟ ರೈತನ ಜರ ಆಗೋಟ ನಾನಾ ಥರದ ಕುಂದುಬರ್ತಾರೆ ಪಕ್ಕೆ 4 ಜನ ಇಲ್ಲ ಇಲ್ಲ ಕುಂದುಬರ್ತಾರೆ ಅಂತ ಸರ್ವತಾಮಕ ಈ ಕೊಟ್ಟು ಕಾಪೆ ಬಿಡಬಾರ್ದು ಪಾಡಿದ ಸಂತೋಷ ಆಗ್ತದೆ ಸ್ವೀಕಾರ ಮಾಡಿದ್ದು ವೈದ್ಯಂಜಿ ರಾಗನ ಸಂತೋಷ ಸ್ವೀಕಾರ ಮಾಡಿದ್ದು ಅಂಜನಾಗಲು ಬೋಟಿನ ಜಾತಿಗೆ ಬರ್ತಿನ ಜಾತಿಗೆ ಪತ್ತಂಜಿ ಕಲಕು ಗಿತ್ತಿಂಜಿ ಬೆಳಕು ಮರ್ಪಿನ ನೀರಿಗೆ ಬರ್ತಿಂಜಿ ಕಥಗಳಿಗೆ ಹೋಗೇ ಬಂದು ಕುಂದು ಬರ್ತದೆ ಅಂದರೆ ಮೂಡೇರಾಜವರು ಬಡೇರಾಜ ಮಂಟಪ ಅಂತ ಭಜನಾ ಮಂಡಳಿ ಗೊಲ್ಲಪಲ್ಲಿಗೆ ಬೆಳಗೊಂಡು ಪಾಡಿಂಜಿ ರಾಗಲ್ಲ ಪಾಡಿಂಜಿ ತಾಳಲ್ಲ ವೈದ್ಯಂಜಿ ರಾಗಲ್ಲ ಪೂರ ಸ್ವೀಕಾರ ಮಾಡಿದ್ರೆ ನನ್ನದೊಂದು ಲೆಕ್ಕನೇ ಕೊಟ್ಟು ಹಿಂಗತ್ತಿದ್ದು ವಿಶೇಷ ಭಜನೆ ಮಾಡಿದ್ರೆ ಕಡಿಪ್ರಸಾದ ಗೊಲ್ಲಪಲ್ಲಿಗೆ ಗೋಪಿಂಗರ ಪತ್ರಿಕೆ ಕುಂದು ಪತ್ರಿಕೆಯನ್ನು ಮಂಪಾಲ ಲಕ್ಷ್ಮೀ ಮಾಮ ಪರಮೇಶ್ವರ ಭಾರತವನ್ನು ಮಾಡಿ ಭಜನೆ ಸೌಂಡ್ ಬಂದು ಸೌಂಡೇ ಹೋಗ್ತದೆ ಒಣಸುಗುಲ್ದ ಭಜನೆ ಬರಾದು ನಾನು ಈ ಭಜನೆ ಒಂದು ಸೌಂಡ್ ಹೆಂಗೆ ಸೌಂಡ್ ಭಜನೆ ಮಾಡಿ ಇಲ್ಲಿ ಪಂಚಾಯತ್ ಒಣಸುಗುಲ್ದ ಒಣಸಾದು ಸೀದಾ ಇಲ್ಲದವರ ಹೋಗ್ಬೇಕು ಮಾತಾಡೋತ್ರೆ ನಮ್ಮ ಮಗನೇ ತುಂಬಿರ್ತಾರೆ ಜೋಕಳು ಅಂಚ ಒಣಸುಗುಲ್ದ ಓಕೆ ಫ್ರೆಂಡ್ಸ್ ಇದು ಎಂಗ್ಳು ಭಜನೆ ಹೋಯ್ತು ಭಜನೆದ ಅಲ್ಪ ಎಂಗ್ಳಿಗೆ ಒಂದು ಸ್ಮರಣಿಕೆಗೆ ಅವು ಪನೀರ್ ಎಂಗ್ಲಿ ಚೂರು ಕಷ್ಟ ನಿಂಗೆ ಅರ್ಧ ಪನೀರಲ್ಲಿ ಮಸ್ತ್ ಖುಷಿ ಅಂಡ್ ಎಂಗ್ಳಿಗೆ ಒಂದು ಕೊರ್ನೆದದು ಪಂಡ ಫಸ್ಟ್ ಟೈಮ್ ಎಂಗ್ಳು ಈತ್ ವರ್ಷದ ಭಜನೆ ಹೋಯ್ನ ಅಲ್ಪಾರ್ದು ಎಂಗ್ಳಿಗೆಂದು ಒಂಜಿ ಇಲ್ಲಿಯ ಕಾಣಿಕೆ ಅದು ತೆಗೆದುಂಡು ಅಂಚ ಮಸ್ತ್ ಖುಷಿ ಅವನುಂಡು ಇಲ್ಲಡೆ ಬರ್ತದ ಎತ್ತಿಯಾನು ಇಂಗ್ಲಿ ಮಸ್ತ್ ಖುಷಿ ಅಂಡ್ ಭಜನೆ ಪುರ ಪಂಡದು ಪಂಡ ಫಸ್ಟ್ ಟೈಮ್ ಯಾನ್ 2.5 ಗಂಟೆ ಕುಳ್ಳುದು ಭಜನೆ ಹಣ್ಣಿ ಎಂಗ್ಲು ಪಂಡ ಯಾನ್ ಫಸ್ಟ್ ಟೈಮ್ ಅಕ್ಲು ನೆಡ್ದು ಮುಗಿಸೆಟ್ಟು ಪೋದಿತ್ತೀರಿ ಏನಪ್ಪ ಹಿಂಗ್ ಪೋರೆ ಬ್ರಾವಂತಜಿ ಅಂಚ ಈ ಸಲ ಯಾನ್ ಮಸ್ತ್ ಈತ್ ಕೊಟ್ಟು ಕುಳ್ಳಿನೇ ಫಸ್ಟ್ ಟೈಮ್ ಅಂಚೆ ಮಸ್ತ್ ಖುಷಿ ಅಂಡ್ ಅಲ್ಪ ಒಂಜಿ ಎಲ್ಲಿ ಅದ ಅಕ್ಲನ ಲೆಕ್ಕೊಡು ಇಂಗ್ಲಿ ಒಂಜಿ ಕಿರೋ ಕಾಣಿಕೆ ಕೊರಿಯರು ಫಸ್ಟ್ ಟೈಮ್ ಈತ್ ವರ್ಷಡು ಅವಳ ಒಂಜಿ ಮಸ್ತ್ ಖುಷಿ ಅಂಡ್ ಇಂಕ್ ಅಂಚ ಬೊಕ್ಕ ಪೂರ ದಾಲ ಪನೀರ ದಾಲಜ್ಜಿ ಸೂಪರ್ ಒನಸು ಸೂಪರ್ ಅಕ್ಲನ ಒಂಜಿ ಗೌರವ ಕೊರ್ಪುನ ರೀತಿ ಸೂಪರ್ ಅಂತೂ ಸೂಪರ್ ಮಾತ್ ಖುಷಿ ಅಂಡ್ ಎಂಕ್ಲೆಗ್ ಪಂಡ ಅಲ್ಪ ಪೋನಾಗ ಒಂಜಿ ಅಕ್ಲೆ ಎಂಕ್ಲೇನು ಒಂಜಿ ಬರಮಂತಿನ ರೀತಿ ಮಸ್ತ್ ಖುಷಿ ಅಂಡ್ ಅಂಚ ಓಕೆ ಯಾನು ಒಂಜ ಈ ವಿಡಿಯೋನು ಇಡೆಗೆ ಎಂಡ್ ಮನ್ಪೆ ಓಕೆ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಿತ್ತನ ಇಂಕೊಂಜಿ ಲೈಕ್ ಅನ್ಪ್ಲೆ ಎನ್ನ ಚಾನಲ್ಗೆ ಏರ್ ಸಬ್ಸ್ಕ್ರೈಬ್ ಅಂತ ಜರಾಕ್ಲು ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಓಕೆ ನನ್ನ ನಮ್ಮ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಅಡೆ ಮುಟ್ಟ ಎನ್ನ ಮೋಕೆದ ಸೊಲ್ಮೇಲೆ